ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 1/2/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ನಿಕುಲು ರಾಜ ಋಷಿಯಾದುಲ್ಲರು ನಿಕುಲು ರಾಜ್ಯನು ಪ್ರಾಪ್ತಿ ಮಲ್ತೊಂಡ್ರೆ ಪುರುಷಾರ್ಥ ಮಲ್ಪೊಡು. ಜೊತೆಗೆ ದೈವಿ ಗುಣಕುಲೆಲ್ಲ ಸಹ ಅವಶ್ಯವಾದ ಧಾರಣೆ ಮಲ್ಪೊಡು. ಪ್ರಶ್ನೆ: ಉತ್ತಮ ಪುರುಷಾಪುನಂಚಿನ ಪುರುಷಾರ್ಥದಾದುಂಡು ವಾ ಪಾತೆರದ ಮಿತ್ತ ಮಸ್ತ್ ಗಮನ ಕೊರಡು. ಉತ್ತರ: ಪುರುಷಾರ್ಥ ಆವಡು ಪಂಡಿತುಂಡ ವಿದ್ಯೆದ ಜೊತೆ ಏಪಲ ಸಹ ಕೋಪ ಮಲ್ತೊಂಡ್ರೆ ಬಲ್ಲಿ ವಿದ್ಯೆಗಳ ಪೆಟ್ಟುಲಡೆಗಳ ಸಂಬಂಧ ಹೆಜ್ಜೆ ಓದುವೆರು ಬರೆಪೆರು ಪಂಡಿತಂಡ ನವಾಬರ ಅಪ್ಪೆರು ಐನೇರ್ದವರ ಸದಾ ತಮ್ಮ ಉನ್ನತಿದ ಯೋಚನೆ ಒಪ್ಪಡು ನಡವಳಿಕೆದ ಮಿತ್ತ ಮಸ್ತ್ ಗಮನ ಒಪ್ಪೋಡು. ದೇವತೆಲ್ಲಂಚ ಆವಡು ಪಂಡಿತನ ನಡವಳಿಕೆ ಮಸ್ತ್ ರಾಯಲಾದುಪ್ಪೋಡು. ಮಸ್ತ್ ಮಧುರ ಆದುಪ್ಪೋಡು. ಬಾಯಿರ್ದಿ ಮಾತೆರೆಗಳ ಮಧುರಾಪನಂಚಿನ ಪಾತೆರಳು ಬರಡು ಏರೆಗಳ ದುಃಖ ಎರಬಲ್ಲಿ. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮೀಯ ಜೋಕುಲ್ನ ಪ್ರತಿ ಬಾಬಾ ಕುಳಿದು ತೆರಿಪೇರು ಬೊಕ್ಕಕ್ಕೇನುವೆರು ತಮ್ಮ ಬುದ್ಧಿದ ನೆಲೆ ಒಲ್ಪೊಂಡು. ಮನುಷ್ಯರನ ಬುದ್ಧಿ ಅಂತೂ ಒಂಜಿ ಸರಿ ಅಂಚು ಒಂಜಿ ಸರಿ ಇಂಚಿ ತಿರುಗೊಂದುಪ್ಪುಂಡು. ಬಾಬಾ ತೆರಿಪೇರು ನಿಖಲ್ನ ಬುದ್ಧಿದ ಅಳೆದಾಟ ಬಂದು ಬುದ್ಧಿನ ಒಂಜಿ ನೆಲೆಟು ದೀಲಿ ಬೇಹದ್ದದ ಬಾಬನೆ ನೆನಪು ಮಲ್ಪುಲೆ ಇತ್ತೆ ಪೂರ್ಣ ಜಗತ್ತು ತಮೋ ಪ್ರಧಾನ ಆದುಂಡು ಪನ್ಪುನೇನು ಆತ್ಮೀಯ ಜೋಕುಲು ತೆರಿಯೊಂದಿರು. ಆತ್ಮಲೆ ನಂಬರ್ 1 ಪುರುಷಾರ್ಥದ ಅನುಸಾರ ಸತೋ ಪ್ರಧಾನ ಆದಿತ್ತವು ಇತ್ತೆ ತಮೋ ಪ್ರಧಾನವಾದುಂಡು. ಇತ್ತೆ ಕುಡ ಬಾಬಾ ಪನ್ಪೇರು ಸತೋ ಪ್ರಧಾನ ಆವಡು ಐನಿಡ್ದವರ ತಮ್ಮ ಬುದ್ಧಿನು ಬಾಬನ ಜೊತೆ ಜೋಡಿಸಲೆ ಕುಡ ಪಿರ ತಿರುಗೋಡು. ಕುಡ ಬೇತೆ ಏರಿಗಳ ಸಹ ಎಂಕುಲು ಪಿರ ತಿರುಗಲೆ ಪನ್ಪುನವು ಗೊತ್ತುಜ್ಜಿ ಜೋಗುಲೆ ಬಾಬಾ ಐನ ಏನನ್ನು ನೆನಪು ಮಲ್ಪುಲೆ ಪನ್ಪುನ ಆದೇಶ ಬೇತೆ ಏರಿಗಳ ತಿಕ್ಕುದುಪ್ಪುಜಿ ಏತು ಸಹಜವೈನ ವಿಚಾರವನ್ನು ತೆರಿಪವರು. ಕೇವಲ ಬಾಬನು ನೆನಪು ಮಲ್ತರಡ ನಿಖಲ್ನ ವಿಕರ್ಮ ವಿನಾಶ ಆಪುಂಡು. ಈ ರೀತಿ ಬೇತೆ ಏರ್ಲ ತೆರಿಪೇರು ಸಾಧ್ಯಜ್ಜಿ ಬಾಬನೇ ತೆರಿಪವರು. ಏರಡ ಬಾಬಾ ಪ್ರವೇಶ ಮಲ್ತದಿರೋ ಅಕುಲ್ಲಕ್ಕೇನೋನುವರು ಪತಿ ತೇರದ ಪಾವನ ಆಪುನ ಅಂಚೆನೆ ಐತಲೆಕನೆ ನಡಪುನ ಮಾತಿರ್ದಲ ಎಡ್ಡೆ ಮಾತನು ಬಾಬಾ ಕೊರ್ಪೇರು. ಬಾಬಾ ತೆರಿಪೇರು ಜೋಕ್ಲೆ ನಿಕುಲೆ ಸತೋ ಪ್ರಧಾನ ಆದುಲ್ಲರು ಇತ್ತೆ ಕೂಡ ಆವುಡು. ನಿಕುಲೆ ಆದಿಸನಾತನ ದೇವದೇವತ ಧರ್ಮದಕ್ಲಾದುಲ್ಲರು ಕೂಡ 84 ಜನ್ಮನು ಭೋಗಿಸದು ಕವಡೆದ ಸಮಾನ ಆದುಲ್ಲರು. ನಿಕುಲು ವಜ್ರ ಸಮಾನ ಆದಿತ್ತರು ಇತ್ತೆ ಕೂಡ ಆವುಡು. ನಿಕುಲೆನ ನಿಕುಲು ಆತ್ಮ ಪಂದು ತೆರಿಲೆ ಪಂದು ಮಸ್ತ್ ಸಹಜವೈನ ವಿಚಾರನು ಬಾಬಾ ತೆರಿಪೇರು. ಆತ್ಮಲೆ ಪಿರ ತಿರುಗೋಡು ಶರೀರ ಅಂತೂ ಪೋಪುಜಿ ಬಾಬನ ಕೈತಲು ಖುಷಿರ್ದು ಪೋಡು. ಬಾಬಾ ಮಸ್ತ್ ಬಾಬಾ ವಾಪ್ ಶ್ರೀಮತನು ಕೊರ್ಪೆರೋ ಐರ್ದೇ ನಿಕುಲು ಶ್ರೇಷ್ಠ ಆದುಲ್ಲರು ಪವಿತ್ರ ಆತ್ಮಲ್ಲ ಮೂಲವತನುಡು ಪೋದು ಕೂಡ ಬತ್ತರಡ ಪೊಸ ಶರೀರನು ಪಡೆಪೇರು ಇಂದು ನಿಶ್ಚಯ ಉಂಡತ್ತೆ. ಅಂಚಂದು ಅವೇ ಗುಂಗುಡು ಪೊಡು ದೈವಿ ಗುಣಕುಲಿಂದ ಧಾರಣೆ ಮಲ್ಪೊಡು. ಅಪಗ ಮಸ್ತ್ ಲಾಭ ಆಪುಂಡು. ವಾ ವಿದ್ಯಾರ್ಥುಲು ಎಡ್ಡೆ ವಿದ್ಯೆನು ಓದುವೆರೋ ಅಕುಲೆ ಉತ್ತಮ ಪದವಿನು ಪಡೆಪೇರು. ಇಂದು ಸಹ ವಿದ್ಯೆಯಾದುಂಡು. ನಿಕುಲು ಕಲ್ಪೊಡ್ಲ ಇಂದು ಈ ರೀತಿ ಓದೊಂದಿದ್ದರು. ಬಾಬಲ ಸಹ ಇಂದು ಈ ರೀತಿ ಕಲ್ಪೊಡ್ಲ ಓದವೆರಿ. ವಾ ಸಮಯ ಕಳೆದು ಪೋಂಡು ಅವು ನಾಟಕವಾದುಂಡು. ನಾಟಕದ ಅನುಸಾರವಾದೆ ಬಾಬಾ ಬೊಕ್ಕ ಜೋಕುಲ್ನ ಪಾತ್ರ ನಡಪುಂಡು. ಬಾಬಾ ಸಲಹೆನಂತೂ ಎಡ್ಡೆ ಕೊರ್ಪೆರತ್ತೆ ಜೋಕುಲು ಪನ್ಪೇರು. ಬಾಬಾ ಯಾನು ನಿಕುಲಿನ್ ಇರೇನು ಪದೇ ಪದೇ ಮರೆತು ಪೋಪ ಇಂದು ಅಂತೂ ಮಾಯದ ಬಿರುಗಾಳಿ ಆದುಂಡು. ಮಾಯ ದೀಪನು ತೆಕ್ಕದು ಬಿಡ್ಪುಂಡು. ಬಾಬಾಗ ಪರಂಜ್ಯೋತಿ ಇಂದು ಪನ್ನೊಡಾಪುಂಡು. ಸರ್ವಶಕ್ತಿವಂತ ಅಂದಲ ಪನ್ನೊಡಾಪುಂಡು. ಓ ಮಾತ ವೇದ ಶಾಸ್ತ್ರಳುಂಡೋ ಮಾತೆ ತಲ ಸಾರೊಂಡು ಪನ್ಪೇರು. ಆರು ಜ್ಞಾನಪೂರ್ಣ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ರಹಸ್ಯನು ತೆರಿಪವರು. ಈ ಬ್ರಹ್ಮ ಬಾಬಲ ಸಹ ಎಂಕುಲು ಜೋಕುಲಿಗೆ ಬಾಬಾ ತೆರಿಪವರು ಪಂದು ಪನ್ಪೇರು. ಬಾಬಾ ಪನ್ಪೇರು ಯಾನು ನಿಕುಲು ಜೋಕುಲಿಗೆ ತೆರಿಪವೆ ಐಟು ಈ ಬ್ರಹ್ಮಲ ಸಹ ಬತ್ತದು ಬಿಡ್ಪೇರು. ಇಂದೆಟ್ಟು ಗೊಂದಲ ಗೊಲಗಾಪನಂಚಿನ ಪಾತೆರೆಜ್ಜಿ ಇಂದು ಮಸ್ತ್ ಸಹಜ ರಾಜಯೋಗವಾದುಂಡು. ನಿಕುಲು ರಾಜ ಋಷಿಕುಲಾದುಲ್ಲರು ಖುಷಿ ಬಂದು ಪವಿತ್ರ ಆತ್ಮಗೂ ಪನ್ಪೇರು ಪನ್ನ ಋಷಿ ಬಂದು ಪವಿತ್ರ ಆತ್ಮಗೂ ಪನ್ಪೇರು. ನಿಕುಲ್ನಂಚಿನ ಋಷಿಕುಲು ಬೇತೆ ಏರ್ಲ ಉಪ್ಪೆರೆ ಸಾಧ್ಯಜ್ಜಿ ಆತ್ಮಗೂ ಖುಷಿ ಬಂದು ಪನ್ಪೇರು. ಶರೀರಗತ್ತು ಆತ್ಮ ಖುಷಿಯಾದುಂಡು. ರಾಜ ಋಷಿ ರಾಜ ಒಲ್ಪೊಡ್ದು ಪಡೆಪೇರು. ಬಾಬರ್ದು ಐದವರ ನಿಕುಲು ಜೋಕುಲಿಗೆ ತೊಂಜಿ ಖುಷಿ ಇಪ್ಪೊಡು. ಎಂಕುಲು ಶಿವ ಬಾಬರ್ದು ರಾಜ್ಯ ಭಾಗ್ಯನು ಪಡೆಯೊಂದುಲ್ಲ. ಬಾಬಾ ಈರು ವಿಶ್ವದ ಮಾಲೀಕ ಆದುಲ್ಲರು. ನಿಕುಲು ವಿಶ್ವದ ಮಾಲೀಕ ಆದುಲ್ಲರು ಪನ್ಪುನ ಸ್ಮೃತಿನು ಕನೈದೇರು. ಕೂಡ ಪುನರ್ಜನ್ಮನು ಪಡೆಯೊಂದು ತಿರ್ತಿ ಜತ್ತೊಂದು ಬೈದರು. ದೇವತೆಲ್ನ ಚಿತ್ರಲ ಸಹ ಉಂಡು. ಮನುಷ್ಯರು ಜ್ಯೋತಿ ಸಮಾವೇಶ ಆಂಡು ಪಂದು ತೆರಿವೆರು. ಇತ್ತೆ ಬಾಬಾ ತೆರಿಪ ಒಂದುಲ್ಲೇರು ಮನುಷ್ಯಲ ಜ್ಯೋತಿ ಸಮಾವೇಶ ಆದೊಪ್ಪುಜಿರು. ಏರ್ಲ ಸಹ ಮುಕ್ತಿ ಜೀವನ್ ಮುಕ್ತಿನ ಪಡೆಯರು ಸಾಧ್ಯಜ್ಜಾಯದವರ ಇಡೀ ದಿನ ಜೋಕ್ಲೆಗೆ ಉಲೈಡು ವಿಚಾರ ನಡತೊಂದುಪ್ಪೊಡು. ಏತು ನೆನಪೊಡುಪ್ಪೇರೋ ಆತು ಖುಷಿಯಾಪುಂಡು. ವಿದ್ಯೆ ಓದು ನಂಚಿನಕ್ಲೆನು ತೂದು ಏರಾದುಲ್ಲೇರು. ಕೃಷ್ಣಗ್ ಗಾರ್ಡ್ವೆ ಪಂದು ಸಹ ಪನ್ಪೇರು. ಕೃಷ್ಣಗ್ ಲಾರ್ಡ್ ಎಂದಲ ಪನ್ಪೇರು. ಭಗವಂತಗ್ ಏಪಲ ಲಾರ್ಡ್ ಪನ್ಪುಜೇರು. ಅರೆಗ್ ಗಾಡ್ ಫಾದರ್ ಪಂದೇ ಪನ್ಪೇರು. ಶಿವಬಾಬಾ ಸ್ವರ್ಗದ ರಚಯಿತ ಆದುಲ್ಲೇರು. ಇತ್ತ ನಿಕ್ಲೆಗ್ ಆಪುಂಡು ಆ ಸ್ವರ್ಗದ ರಚಯಿತನೇ ಸ್ವರ್ಗ ಪಂಡ
ದೈವಿ ರಾಜಧಾನಿಯನ್ನು ಸ್ಥಾಪನೆ ಮಲ್ತೊಂದುಲ್ಲೇರು. ಸತ್ಯಯುಗೊಟ್ಟು ಬೇತೆ ಹೂವಿ ಧರ್ಮ ಇಜ್ಜಂಡು ಈ ದೇವತೆల ಚಿತ್ರಗಳ ಸಹ ಉಂಡು. ಅಕ್ಲೆಗ್ ಆದಿ ಸನಾತನ ದೇವಿ ದೇವತೆಲು ಒಂದು ಪನೊಡಾಪುಂಡು ಮಕ್ಕಳು ವಿಶ್ವದ ಮಾಲೀಕಾದುಲ್ಲೇರು. ಅಕ್ಲು ಸತ್ಯಯುಗತಕುಲು ನಿಕುಲು ಸಂಗಮಯುಗತಕುಲು. ಬಾಬಾ ಎಂಕ್ಲೆನು ಸತ್ಯವಂತಾದ ಮಲ್ಪೇರು ಪಂಡು ನಿಕ್ಲೆಗ್ ಗೊತ್ತುಂಡು. ನಿಕುಲು ಸತ್ಯವಂತ ಒಂದು ಪೋಪರು ವಿಕಾರಿಲೆಗ ಅಸತ್ಯವಂತೆರಂದು ಪನೊಡಾಪುಂಡು. ಈ ದೇವತೆಲ್ಲ ಪವಿತ್ರತೆಗೆ ಪ್ರಭಾಮಂಡಲವನ್ನು ತೋಜಿಪವೇರು. ಅಸತ್ಯ ಪಂಡ ಒಂಜಿ ಹೆಜ್ಜೆಲ ಸರಿಜ್ಜಿ ಪಂಡರ್ಥ. ಶಿವಾಲಯರ್ದು ಜತದು ವೇಷಾಲಯಗೂ ಬತ್ತದು ಬಿಡ್ಪರು. ಅಕ್ಲು ಸ್ವರ್ಗದ ರಚಯಿತ ಪಂದು ಓಡೆ ಮುಟ್ಟ ನಿಕುಲು ಬಾಬನ ಪರಿಚಯನ ಅಕ್ಲೆ ಕೊರ್ಪುಜರು. ಅಡೆ ಮುಟ್ಟ ಈ ಪಾತೆರನು ಪೊಸಬೇರು ತೆರಿಯುವಂಟ್ರೆ ಸಾಧ್ಯ ಇಜ್ಜಿ. ಸ್ವರ್ಗ ಬೊಕ್ಕ ನರಕ ಇಂದು ರಡ್ಡು ವಿಷಯಲುಂಡು. ಸುಖ ಬೊಕ್ಕ ದುಃಖ. ಸ್ವರ್ಗ ಬೊಕ್ಕ ನರಕ ನಿಕ್ಲೆ ಗೊತ್ತುಂಡು. ಭಾರತೋಡು ಸುಖ ಇತ್ತುಂಡು ಇತ್ತೆ ದುಃಖ ಉಂಡು. ಕೂಡ ಬಾಬಾ ಬತ್ತದು ಸುಖನು ಕೊರ್ಪೇರು. ಇತ್ತೆ ದುಃಖದ ಸಮಯ ಸಮಾಪ್ತಿಯಾಪುಂಡು. ಬಾಬಾ ಜೋಕ್ಲೆಗ್ ಸುಖದ ಉಡುಗೋರೆನು ಕನಪೇರು. ಮಾತೆರೆಗ್ಲ ಸುಖ ಕೊರ್ಪೇರು. ಐಕಾದೆ ಮಾತೆರ್ಲ ಅಕ್ಲ ಭಕ್ತಿನ ಮಲ್ಪೇರು. ಸನ್ಯಾಸಿ ಉದಾಸಿಲು ತಪಸ್ಸು ಮಲ್ಪೇರು. ಅಕ್ಲಿಗ್ಲ ಸಹ ಹೂವಾಂಡಲ ಒಂಜಿ ಆಸೆ ಖಂಡಿತವಾದಲ ಉಪ್ಪುಂಡು. ಸತ್ಯಯುಗೊಟ್ಟು ಅಂಚಿನ ಹೂವೆ ಆ ಪಾತೆರ ಉಪ್ಪುಜಿ. ಅಲ್ಪ ಬೇತೆ ಹೂವೆ ಧರ್ಮದಕ್ಲ ಉಪ್ಪುಜಿರು. ನಿಕುಲು ಇತ್ತೆ ಪೊಸ ಜಗತ್ತಿಗೆ ಪಾಯರ ಪುರುಷಾರ್ಥ ಮಲ್ತೊಂದುಲ್ಲರು. ನಿಕ್ಲೆಗ್ ಗೊತ್ತುಂಡು ಅವು ಸುಖಧಾಮ, ಅವು ಶಾಂತಿಧಾಮ, ಇನ್ನು ದುಃಖಧಾಮವಾದುಂಡು. ನಿಕುಲು ಸಂಗಮಗೊಟ್ಟುಲ್ಲರು. ಉತ್ತಮ ಪುರುಷಾಯರೇ ಪುರುಷಾರ್ಥ ಮಲ್ತೊಂದುಲ್ಲರು. ಪುರುಷಾರ್ಥನು ಎಡ್ಡೆ ಮಲ್ಪೊಡು. ವಿದ್ಯೆದೊಟ್ಟಿಗೆ ಏಪಲ ಕೋಪ ಮಲ್ತೊಂಡ್ರೆ ಬಲ್ಲಿ. ಏರ್ನ ಜೊತೆಟೆ ಬೇಜಾರಾದಿತ್ತಂಡಲ ವಿದ್ಯೆನು ಬುಡ್ರೆ ಬಲ್ಲಿ. ಲಡೈ ಪೆಟ್ಟುಗಳ ವಿದ್ಯೆಗಳ ಸಂಬಂಧ ಇಜ್ಜಿ. ಓದುವರು ಬರೆಪೆರ ಪಂಡಿತ್ತಂಡ ನವಾಬರಾಪರು. ಲಡೈ ಮಲ್ತರಡ ಪೆಟ್ಟು ಮಲ್ತರಡ ಎಂಜ ನವಬಾರಾಪರು. ಕೂಡ ನಡವಳಿಕೆ ತಮ ಪ್ರಧಾನ ಆದು ಬುಡ್ಪುಂಡು. ಪ್ರತಿಯೊರ್ಲ ತಮ್ಮ ಉನ್ನತಿದ ಯೋಚನೆಯನ್ನು ಮಲ್ಪೊಡು. ಬಾಬಾ ತಿರುಪೇರು ಹೇ ಆತ್ಮರೇ ಬಾಬನು ನೆನಪು ಮಲ್ಪನಗ ವಿಕರ್ಮ ವಿನಾಶ ಆಪುಂಡು. ದೈವಿ ಗುಣಕೊಲ್ಲ ಸಹ ಧಾರಣೆ ಆಪುಂಡು. ಒಂಜಿ ವೇಳೆ ಲಕ್ಷ್ಮೀನಾರಾಯಣಲಕ ಆವಡು ಪಂಡಿತಂಡ ಬಾಬನೇ ಅಕ್ಲೆನ್ಲ ಸಹ ಈ ರೀತಿ ಮಲ್ತದೇರು. ಬಾಬಾ ತಿರುಪೇರು ನಿಕುಲೆ ಈ ರಾಜ್ಯ ಮಲ್ತೊಂದುಲ್ಲರು. ಇತ್ತೆ ಕೂಡ ನಿಕುಲೆ ಆವುಡು ರಾಜಯೋಗನು ಬಾಬಾ ಸಂಗಮೆಗೊಟ್ಟೆ ಕಲ್ಪವಿರು. ನಿಕುಲು ಕಲ್ಪೊಡ್ಲ ಈ ರೀತಿ ಆಪರು. ಸದಾ ಕಲಿಯುಗನೇ ನಡತೊಂದುಪ್ಪುಂಡು ಪಂಡತ್ತೆ. ಕಲಿಯುಗದ ಬಕ್ಕ ಸತ್ಯಯುಗ ಈ ಚಕ್ರ ಅವಶ್ಯವಾದ ಪುನರಾವರ್ತನೆ ಆಪುಂಡು. ಸತ್ಯಯುಗೊಟ್ಟು ಮನುಷ್ಯರು ಕಡಿಮೆ ಉಳ್ಳೇರು. ಇತ್ತೆ ಕೂಡ ಅವಶ್ಯವಾದ ಕಡಿಮೆ ಅವಡೆ ಆಪುಂಡು. ಇಂದು ಸಹಜವಾದ ಅರ್ಥ ಮಲ್ತೊಂದಂಚಿನ ಪಾತೆರಾದುಂಡು. ಕಳೆದು ಪೋಪುನ ಕಥೆಯನ್ನು ಪನ್ಪೇರು. ಇಂದು ಎಲ್ಲಿಯ ಕಥೆಯಾದುಂಡು ವಾಸ್ತವಡು ಮಲ್ಲನೆ ಅಂಡ ತೆರಿಯುನಟ್ಟು ಎಲ್ಲಿ ಆದುಂಡು. 84 ಜನ್ಮದ ರಹಸ್ಯ ಉಂಡು. ನಿಕುಲೆಗ್ಲ ಸಹ ಸುರುಕು ಗೊತ್ತಿಜ್ಜಂಡು ಇತ್ತೆ ಓದೊಂದುಲ್ಲ ಪನ್ಪುನೇನು ನಿಕುಲು ತೆರಿಯೊಂದಲು. ಇಂದು ಸಂಗಮಿಗೊತ್ತ ವಿದ್ಯೆಯಾದುಂಡು. ಇತ್ತೆ ಡ್ರಾಮದ ಚಕ್ರ ತಿರುಗೊಂದು ಬೈದುಂಡು. ಕೂಡ ಸತ್ಯಯುಗೊಡ್ದು ಶುರುವಾಪುಂಡು. ಈ ಪರತ್ತು ಸೃಷ್ಟಿ ಬದಲಾಪುಂಡು. ಕಲಿಯುಗದ ಕಾಡದ ವಿನಾಶ ಆಪುಂಡು. ಕೂಡ ಸತ್ಯಯುಗಿ ಪೂತೋಟವಾದುಪ್ಪುಂಡು. ದೈವಿ ಗುಣಕುಲು ಉಪ್ಪುನಕ್ಲೆಗ್ ಪೂ ಪಂದು ಪನೊಡಾಪುಂಡು. ಮುಳ್ಳುಲು ಪಂದು ಅಸುರಿ ಗುಣಕುಲಗ್ ಪನೊಡಾಪುಂಡು. ಏನಡ ಒವ್ವೆ ಅವಗುಣ ಇಜ್ಜೆ ಪಂದು ತೂವನೋಡು. ಇತ್ತೆ ಎಂಕುಲು ದೇವತೆಲಾಯರೆ ಯೋಗ್ಯಾದುಲ್ಲನೆ ಪಂದು ಅವಶ್ಯವಾದ ದೈವಿ ಗುಣನು ಧಾರಣೆ ಮಲ್ಪೊಡು. ಬಾಬಾ ಶಿಕ್ಷಕ ಸದ್ಗುರುವಾದ ಬರ್ಪೇರು ಪನ್ನಗ ನಡವಳಿಕೆ ಸುಧಾರಣೆ ಮಲ್ಪೊಡು. ಮಾತೆರ್ನಲ್ ನಡವಳಿಕೆ ಹಾಳಾದುಂಡು ಪಂದು ಮನುಷ್ಯರು ಪನ್ಪೇರು. ಅಂಡ ಎಡ್ಡೆ ನಡವಳಿಕೆ ಪಂದು ಒಯ್ಕ್ ಪನೊಡಾಪುಂಡು. ಇಂದು ಸಹ ಗೊತ್ತಿಜ್ಜಿ. ನಿಕುಲು ತೆರಿಪವಲಿ ಈ ದೇವತೆಲ ನಡವಳಿಕೆ ಎಡ್ಡೆ ಆದುತ್ತಂಡತ್ತೆ. ಮೊಕುಲು ಏಪಲ ಏರೆಗಲ ದುಃಖನು ಕೊರೊಂದಿಜ್ಜಾಂಡು. ಏರಾಂಡಲ್ಲ ನಡವಳಿಕೆ ಎಡ್ಡೆ ತಂಡ ಕೇನು ಪನ್ಪೇರು. ಮೊಕುಲು ದೇವತೆಯಾದುಲ್ಲೇರು. ಮೊಕುಲ್ನ ಪಾತೆರುಳು ಏತು ಮಧುರವಾದುಂಡು ಪಂದು ಬಾಬಾ ಪನ್ಪೇರು. ನಿಕುಲಿನ ದೇವತೆಯಾದ ಮಲ್ಪೆ ಪಂದು ನಿಕುಲು ಮಸ್ತ್ ಮಧುರ ಆದುಪ್ಪೊಡು. ದೈವಿ ಗುಣಕುಲೆನ್ ಧಾರಣೆ ಮಲ್ಪೊಡು. ಏರು ಎಂಚೊಪ್ಪೇರು ಅಂಚೆನೆ ಮಲ್ಪೇರು. ನಿಕುಲು ಮಾತೆರ್ಲ ಶಿಕ್ಷಕ ಆದುಪ್ಪೇರು. ಶಿಕ್ಷಕರ್ನ ಜೋಕುಲು ಶಿಕ್ಷಕರು. ನಿಕುಲು ಪಾಂಡವ ಸೇನೆ ಅತ್ತೆ. ಮಾತೆರೆಗ್ಲ ಮಾರ್ಗ ತೊಜ್ಪೋಣ ನಿಕುಲ್ನ ಕೆಲಸವಾದುಂಡು. ದೈವಿ ಗುಣಕುಲೆನ್ ಧಾರಣೆ ಮಲ್ತೊನೊಡು. ಗೃಹಸ್ಥ ವ್ಯವಹಾರಡ್ಲ ಉಪ್ಪೋಡು. ಇಲ್ಲಲ್ಲ ಸಹ ಸರ್ವಿಸ್ ಮಲ್ಪೊಲಿ. ಏರೆ ಬತ್ತಂಡಲ ಶಿಕ್ಷಣ ಕೊರೊಂದುಪ್ಪೋಡು. ಈ ರೀತಿ ಮಸ್ತ್ ಜನ ಉಳ್ಳೇರು. ಅಕುಲು ತಮ್ಮ ಕೈತಲ್ ಗೀತಾ ಪಾಠಶಾಲೆಯನ್ನು ತೆತ್ತದು ಮಸ್ತ್ ಜಂತ ಸರ್ವಿಸ್ ಮಲ್ಪೇರು. ಮುಲ್ಪನೆ ಬತ್ತದು ಕುಲ್ಲೋಡು ಪಂದು ದಾಲೆಜ್ಜಿ. ಕಣ್ಣೇರೆಗ್ಲ ಸಹ ಸಹಜವಾದುಂಡು. ಒಂಜಿ 2 ತಿಂಗಳು ತಿರುಗುದು ಬಾರ್ದು ಕೂಡ ಇಲ್ಲಗ ಪೋಲಿ. ಇಲ್ಲು ಮಟನು ಬುಡ್ರೆ ಬಲ್ಲಿ. ನಿಕ್ಲೆಗ್ ಇಲ್ಲುರ್ದು ಕರೆ ಬತ್ತಂಡ ಪೋಲಿ. ಐಕದಾಲ ಮಲ್ಲಜ್ಜಿ. ಇಂದೆಟ್ಟು ಒವ್ವೆ ನಷ್ಟದ ಪಾತೆರೆಜ್ಜಿ. ನನಾತ ಉತ್ಸಾಹ ಬರ್ಪುಂಡು. ಎಂಕುಲ ಸಹ ಇತ್ತೆ ಬುದ್ಧಿವಂತೆರಾದುಲ್ಲ. ಇಲ್ಲದಕ್ಲೆಗ್ಲ ಸಹ ತಮ್ಮ ಸಮಾನ ಆದು ಮಲ್ಪುಲೆ. ಜೊತೆಟು ಲೆತೊಂದು ಒಪ್ಪೆ. ಈ ರೀತಿ ಮಸ್ತ್ ಜನ ಉಳ್ಳೇರು. ಇಲ್ಲಲೇ ಇತ್ತದು ಸರ್ವಿಸ್ ಮಲ್ಪೇರು. ಅಪ್ಪಗ ಅಕುಲು ಬುದ್ಧಿವಂತೆರಾದುಪ್ಪೇರು. ನಿಕುಲು ಆತ್ಮ ಪಂದು ತೆರೆದು ಬಾಬನ್ ನೆನಪು ಮಲ್ಪುಲೆ ಪನ್ಪುನ ಮುಖ್ಯ ಪಾತೆರನು ಬಾಬಾ ತೆರಿಪೇರು. ತಮ್ಮ ಉನ್ನತಿನ ಮಲ್ತೊನೊಡು. ಇಡ್ಡೆ ಮುಲ್ಪ ಒಪ್ಪುನಕ್ಲೆಗ್ ಇರುದಲ ಇಲ್ಲದು ಪುನಕುಲು ಎಡ್ಡೆ ಉನ್ನತಿ ಅವಲಿ. ನಿಕುಲು ಇಲ್ಲಗು ಪೋಡ್ಚಿ ಪಂದು ಸಹ ಪನ್ಪುಜೇರು.
ಆಕಲ್ನ ಕಲ್ಯಾಣನು ಮಲ್ಪೊಡು. ಏರೆಗ್ ಕಲ್ಯಾಣ ಮಲ್ಪನ ಅಭ್ಯಾಸ ಅದು ಬಿಡ್ಕೊಂಡು ಆಕಲು ಮನ್ಪಂದೆಪ್ಪರೆ ಸಾಧ್ಯ ಇಜ್ಜಿ. ಜ್ಞಾನ ಬೊಕ್ಕ ಯೋಗ ಪೂರ್ಣ ಒಂದು ಎತ್ತಂಡ ಏರ್ಲ ಗೌರವಿಸರೆ ಸಾಧ್ಯ ಇಜ್ಜಿ. ಯೋಗ ಇಜ್ಜಿ ಬಂದಿತ್ತಂಡ ಮಾಯಿ ಸಹ ಪೆಟ್ಟುನು ಕೊರ್ಪುಂಡು. ಐದವರ ಗ್ರಹಸ್ಥರಿತ್ತದ ಕಮಲ ಪುಷ್ಪ ಸಮಾನ ಅವಶ್ಯವಾದ ಪವಿತ್ರ ಅದು ಪೊಡಾಪುಂಡು. ಭಲೆ ಇಲ್ಲಲೆ ಉಪ್ಪುಲೆ ಪಂದು ಬಾಬಾ ಸ್ವತಂತ್ರ ಕೊರ್ಪೆರು. ಮಾತೆರ್ಲ ಇಡೆಗೆ ಬತ್ತದು ಎಂಚ ಉಪ್ಪರು ಏರು ಮಾತ ಬರ್ಪೆರು ಆಕಲು ಮಾತೆರೆಗ್ಲ ಮುಲ್ಪ ಇಲ್ಲುನು ಕಟ್ಟೋಡಾಪುಂಡು. ಕಲ್ಪದ ಸುರುಕುಲ ಇಂಚಿನಾದಿತ್ತಂದು ಅವೇ ಪುನರಾವರ್ತನೆ ಆಪುಂಡು. ಜೋಕುಲು ವೃದ್ಧಿ ಪಡೆ ಒಂದು ಉಪ್ಪೇರು ಡ್ರಾಮಾದ ವಿನಃ ಬೇತೆದಾಲ ಆಪುನೆ ಇಜ್ಜಿ. ಈ ವಾ ಯುದ್ಧ ಲಡೈಲು ಉಂಡೋ ಆಪುಂಡೋ ಈತ ಮಾತ ಮನುಷ್ಯರು ಸೈಪೇರು. ಅವು ಮಾತಲ ನಾಟಕಡು ನಿಶ್ಚಿತವಾದುಂಡು. ಓವು ಕಳೆದು ಪೋಪುಂಡು ಅವು ಕೂಡ ಪುನರಾವರ್ತನೆ ಆಪುಂಡು. ಒಯ್ನು ಕಲ್ಪ ಕಲ್ಪೊಡ್ಲ ತೆರಿಪದನು ಐನ ಇತ್ತೆಲ ತೆರಿಪವೆ. ಮನುಷ್ಯರು ಭಲೆ ಇಂಚಿನನಿ ವಿಚಾರ ಮಲ್ಪಡು ಯಾನಂತೂ ಅವೇ ಪಾತ್ರನ ಅಭಿನಯ ಮಲ್ಪೆ. ಓವು ಎನಡ ನಿಗದಿಯಾದುಂಡು ಡ್ರಾಮುಡು ಏರು ಪೈರ ಸಾಧ್ಯಜ್ಜಿ. ಏರು ಕಲ್ಪದ ಸುರುಕು ಓದುದೇರೋ ಅಕುಲೆ ಓದುವೆರು. ಪ್ರತಿಯೊರಿಯನ ನಡವಳಿಕೆಯಲ್ಲ ಸಾಕ್ಷಾತ್ಕಾರ ಒಂದು ಉಪ್ಪುಂಡು. ಮೊಕಲು ಎಂಚಿನ ಓದುವೆರು ಎಂಚಿನ ಪದವಿ ಪಡೆಪೇರು ಪಂದು ಎಡ್ಡೆ ಸರ್ವಿಸ್ ಮಲ್ತೊಂದು ತೆರಿಯೋನ್ಲೆ. ಇಂದಿರ್ದುಲ ಅಪಘಾತ ಅಂಡ ಆಕುಲು ಪೋದು ಎಡ್ಡೆ ಕೌಲೊಟ್ಟು ಜನ್ಮ ಪಡೆಪೇರು. ಮಸ್ತು ಸುಖಿಯಾದುಪ್ಪೇರು. ಏರಿಗೂ ಏತು ಸುಖನು ಕೊಡ್ತೇರೋ ಆತೆ ಆಕುಲು ಪಡೆಪೇರು. ಈ ಸಂಪಾದನೆ ಏಪಗುಲ ಸಹ ಪೋಪುಜಿ ಸತ್ಯಯುಗೊಟ್ಟಂತೂ ಒಲ್ಪ ಜಯ ಆಪುಂಡು ಅಲ್ಪ ಜನ್ಮ ಪಡೆಪೇರು. ಮಸ್ತ್ ಜನಕ್ಕೂ ಸುಖ ಕೊರೊಂದುಲ್ಲೇರು. ಗೋಲ್ಡನ್ ಸ್ಪೂನ್ ಇಂದಿ ಮೌತು ಪಂಡ ಮಸ್ತ್ ಸುಖ ಒಪ್ಪುಂಡು. ಐದುಲ ಕಡಿಮೆ ಬೊಳ್ಳಿದಾದುಂಡು. ಐದುಲ ಕಡಿಮೆ ಪಿತ್ತಾಳಿದ ತಿಕ್ಕುಂಡು. ಅರ್ಥ ಆಪುಂಡತ್ತೆ ಎಂಕಲ್ ನಾವು ಏತು ಯೋಗ ಉಂಡು ರಾಜರಾಣಿ ಪ್ರಜೆ ಮಾತ ಪ್ರಕಾರದಕುಲು ಆಪುನಕುಲು ಉಲ್ಲೇರು. ಎಡ್ಡೆ ಓದಿಜಿ ದೈವಿಗುಣಕುలను ಧಾರಣೆ ಮಲ್ತಿಜಿ ಬಂದಿತ್ತನ ಪದವಿ ಕಡಿಮೆ ಆಪುಂಡು. ಎಡ್ಡೆ ಆತನ ಹಾಳು ಕರ್ಮ ಅಂತೂ ಎದುರುಗು ಬರ್ಪುಂಡು. ಯಾನು ಏತೆತ ಮಟ್ಟಿಗೆ ಸರ್ವಿಸ್ ಮಲ್ತೊಂದುಲ್ಲೆ ಬಂದ ಆತ್ಮ ಗೊತ್ತಾಪುಂಡು. ಒಂಜಿ ವೇಳೆ ಇತ್ತೇನೆ ಶರೀರ ಬುಡಿ ಎರಡವ ಪದವಿ ಪಡೆಯುಲಿ. ಇತ್ತೆ ನಿಕುಲು ಓದುದು ಸುಧಾರಣೆ ಆವಂದುಲ್ಲರು. ಕೆಲವರಂತೂ ಹಾಳಾದಿತ್ತೆರಡ ಅಪಗ ಮೊಕಲ್ನ ಅದೃಷ್ಟಡು ಇಜ್ಜಿ ಪಂದು ಪನೊಲಿ. ಬಾಬಂತೂ ಏತೊಂಜಿ ಶ್ರೇಷ್ಠ ಆದು ಮಲ್ಪೇರು. ಪ್ರಭುವಿನ ಇಲ್ಲಡ್ದು ಏರ್ಲ ಸಹ ಖಾಲಿ ಅದು ಪಯರ ಬಲ್ಲಿ. ಈತೆ ಪ್ರಭು ನಿಕಲ್ನ ಎದುರುಡುಲ್ಲೇರು. ಎರೆಗಾಂಡಲ ನಿಕುಲು ರಡ್ಡು ಅಕ್ಷರನು ಪಂಡರ್ಡಲ ಸಹ ಪ್ರಜೆಕ್ಲೆಡು ಬರ್ಪೇರು. ದೇವಿ ದೇವತಾ ಧರ್ಮದಕುಲು ಇಡಿಮುಟ್ಟಲ ಬರೊಂದೇ ಉಲ್ಲೇರು. ಅಂಡ ಪತಿತಾಪನ ಕಾರಣ ನಿಕ್ಲೆನ ಹಿಂದುಲು ಪಂದು ಪನೊನೇರು. ಬಾಬನ ಕೈತಲು ಎಂಚ ಜ್ಞಾನ ಉಂಡು ಅಂಚೆ ನಿಕಲ್ನ ಬುದ್ಧಿಡ್ಲ ಉಂಡು. ಬಾಬಾ ಜ್ಞಾನ ಸಾಗರ ಆದುಲ್ಲೇರು. ಇತಿಹಾಸ ಭೂಗೋಳ ಎಂಚ ಪುನರಾವರ್ತನೆ ಆಪುಂಡು ಪಂದು ಬಾಬಾ ಪನ್ಪೇರು. ಶಿಕ್ಷಕರ್ಲ ಸಹ ವಿದ್ಯಾರ್ಥಿ ಏತು ಅಂಕನು ಪಡೆ ಉತ್ತೀರ್ಣ ಆತೇರು ಪಂದು ತೆರಿಯೋನೇರು. ಪ್ರತಿಯೊರಿಯಲ್ಲ ಸ್ವಯಂನು ಸಹ ತೆರಿಯೋನೇರು. ಕೆಲವರು ದೈವಿಗುಣಕ್ಲೆಡು ಕಡಿಮೆ ಎಪ್ಪೇರು. ಕೆಲವರು ಯೋಗುಡು ಕೆಲವರು ಜ್ಞಾನೋಡು ಬಲಹೀನ ಆದುಪ್ಪೇರು. ಈ ರೀತಿ ತಂಡ ನಾಪಾಸ ಆಪೇರು. ಇನಿ ಕಡಿಮೆ ತೆರಡ ಎಲ್ಲೆ ಪಕ್ಕ ಆಪುಜೇರು ಪಂದತ್ತು ಮುಂದುವರಿಯರೆ ಸಾಧ್ಯ ಉಂಡು. ಸ್ವಯಂ ಸಹ ಯಾನು ಒಯ್ಟು ಒಲ್ಪ ನಾಪಾಸ ಆದುಲ್ಲೆ ಪಂದು ಅನುಭವ ಮಲ್ಪೇರು. ಇಂಚಿನಕುಲು ಎನರ್ದುಲ ಬುದ್ಧಿವಂತೇರು ಪಂದು ತೆರಿಯುಂಡು. ಕಳ್ತದು ಬುದ್ಧಿವಂತೆರ್ಲ ಆವಲಿ. ಒಂಜಿ ವೇಳೆ ದೇಹಾಭಿಮಾನ ಎತ್ತಂಡ ಐದು ಬೊಕ್ಕ ಎಂಚಿನ ಕಲ್ಪರೆ ಸಾಧ್ಯ. ಯಾನ ಆತ್ಮ ಆದುಲ್ಲೆ ಪನ್ಪನಂತೂ ಎಡ್ಡೆ ಪಕ್ಕ ಮಲ್ತೊನ್ಲೆ ಬಾಬನೆ ತೆರಿಪೇರು. ಏನನು ನೆನಪು ಮಲ್ತಡ ವಿಕರ್ಮಲು ವಿನಾಶ ಆಪುಂಡು. ಐದು ಬೊಕ್ಕ ದೈವಿಗುಣ ಧಾರಣೆ ಆಪುಂಡು. ಯಾನು ಏತು ಮಟ್ಟಿಗೆ ಯೋಗ್ಯ ಆದುಲ್ಲೆ ಪನ್ಪನೆನ್ನು ತೂವನೋಡು. ನಿಕುಲಿತ್ತೆ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ಪಡೆಯುವುದಿಲ್ಲರು. ಈ ರಾಜಯೋಗ ಜ್ಞಾನವನ್ನು ಬಾಬನ ವಿನಃ ಬೇತೆ ಏರ್ಲ ಕಲ್ಪಯರು ಸಾಧ್ಯಜ್ಜಿ. ಜೋಕುಲು ಕಲ್ಪ ಒಂದು ಪೋಪೇರು. ಜೋಕುಲು ಕೇನುವೆರು ಎಂಕಲ್ನ ಕುಳತ ಬ್ರಾಹ್ಮಣರು ಏತುಳ್ಳೇರು. ಇಂದು ಪೂರ್ಣ ಎಂಚ ಗೊತ್ತಾಪುಂಡು ಬರೊಂದು ಪೋಂದು ಉಪ್ಪೇರು. ಇತ್ತೆ ಪೊಸಬೆರ್ಲ ಸಹ ಬರೊಂದು ಉಪ್ಪೇರು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ದಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದು ಮುಖ್ಯ ಸಾರ ನಿಕುಲ್ನೇನು ದೈವಿ ನಡವಳಿಕೆಯಾದು ಮಲ್ತೊನಡಾಪುನ್. ದೈವಿಗುಣನು ಧಾರಣೆ ಮಲ್ಪಲೆ ತಮ್ಮ ಅಂಚನೆ ಬೇತೆಗ್ಲ ಕಲ್ಯಾಣ ಮಲ್ಪೊಡು. ಮಾತೆರೆಗ್ಲ ಸುಖ ಕೊರಡು. ಸತೋ ಪ್ರಧಾನ ಎರೆ ಬುದ್ಧಿನು ಓರಿ ಬಾಬನ ಜೊತೆ ಜೋಡಿಸವಡು. ಬುದ್ಧಿನು ತಿರುಗಾಯರೆ ಬುಡ್ರೆ ಬಲ್ಲಿ. ಬಾಬನ ಸಮಾನ ಶಿಕ್ಷಕ ಆದು ಸರ್ವರಿಗ್ಲ ಸರಿಯಾಯಿನ ಮಾರ್ಗವನ್ನು ತೆರಿಪವಡು. ವರದಾನ ನಡತೊಂದು ತಿರುಗೊಂದು ನಿಕ್ಲೆರ್ದು ಅಷ್ಟ ಶಕ್ತಿದ ಕಿರಣದ ಅನುಭವ ಮಲ್ಪನಂಚಿನ ಪರಿಸ್ಥಾ ರೂಪ ಭವ. ಒವ್ವೇ ಮಸ್ತ್ ಬೆಲೆಬಾಳು ನಂಚಿನ ಕಲೆರಹಿತ ವಜ್ರನು ಲೈಟ್ ದ ಎದುರುಡು ದಿನಗ ಭಿನ್ನ ಭಿನ್ನ ಬಣ್ಣಲು ಪಂಡ ಬೇತೆ ಬೇತೆ ಬಣ್ಣಲು ತೋಜಿದು ಬರ್ಪುಂಡು. ಈ ರೀತಿ ಏಪ ನಿಕುಲು ಪರಿಸ್ಥಾ ರೂಪ ಅಪಗ ನಿಕುಲ್ನ ಮೂಲಕ ನಡತೊಂದು ತಿರುಗೊಂದು ಅಷ್ಟ ಶಕ್ತಿದ ಕಿರಣಲ ಅನುಭೂತಿಯಾದುಪ್ಪುಂಡು. ಕೆಲವರಿಗೆ ನಿಕ್ಲೆರ್ದು ಸಹನ ಶಕ್ತಿದ ಫೀಲಿಂಗ್ ಬರ್ಪುಂಡು. ಕೆಲವರಿಗೆ ನಿರ್ಣಯ ಮಲ್ಪನಂಚಿನ ಶಕ್ತಿದ ಫೀಲಿಂಗ್ ಬರ್ಪುಂಡು. ಕೆಲವರಿಗೆ ಕೆಲವು ಎಂಚೆಂಚಿನ ಶಕ್ತಿದ ಫೀಲಿಂಗ್ ಬರ್ಪುಂಡು. ಸ್ಲೋಗನ್
ಪ್ರತ್ಯಕ್ಷ ಪ್ರಮಾಣ ಅಕುಲೆ ಅದುಲ್ಲೇರು ಏರ್ನ ಪ್ರತಿ ಕರ್ಮ ಮಾತೆರೆಗಳ ಪ್ರೇರಣೆ ಕೊರಪುನಂಚಿನ ಅದುಪ್ಪುಂಡು. ಜನವರಿ 24 ಅವ್ಯಕ್ತ ಮಾಸಗಾದು ಪಂಡ ಅವ್ಯಕ್ತ ತಿಂಗಳಗಾದು ವಿಶೇಷ ಪುರುಷಾರ್ಥದ ಪಾಯಿಂಟ್ಸ್. ಈ ಜನವರಿ ತಿಂಗಳು ವಿಶೇಷ ಸೈಲೆನ್ಸ್ದ ಅನುಭೂತಿ ಮಲ್ಪೆರೆ ಬೊಕ್ಕ ಬ್ರಹ್ಮಬಾಬನ ಸಮಾನ ಡಬಲ್ ಲೈಟ್ ಪರಿಸ್ಥೆಯರೆ ಪುರುಷಾರ್ಥದ ಪಾಯಿಂಟನ್ನು ಮುರುಳಿದ ಕೀರ್ತಿರ್ತಿಗೆ ಕೊರಡಾತಂಡು ದಯ ಮಲ್ತದು ಮಾತ ಬ್ರಹ್ಮ ವತ್ಸರು ಇಂದಿತ ಅನುಸಾರ ಗಮನದಿದ್ದು ಪ್ರತಿದಿನ ಏಕಾಂತುಡು ಕುಳಿದು ಕಡಿಮೆ ಪಂಡ 10 ನಿಮಿಷ ಅವ್ಯಕ್ತ ಸೈಲೆನ್ಸ್ದ ಅನುಭವ ಮಲ್ಪುಲೆ ಅವಶ್ಯವಾದ ಮಲ್ಪುಲೆ. ಬೊಕ್ಕ ಪೂರ್ಣ ದಿನ ಡಬಲ್ ಲೈಟ್ ಪರಿಸ್ಥಿತಿ ಸ್ಥಿತಿಡಿತದು ತಮ್ಮ ಶ್ರೇಷ್ಠ ಸಂಕಲ್ಪದ ಮೂಲಕ ಸೂಚನೆ ಹಿಡಿದು ವ್ಯವಹಾರನು ಮಲ್ಪುಲೆ. ತಮ್ಮ ಸೇವಾ ಸ್ಥಾನವನ್ನು ಸೂಕ್ಷ್ಮ ವತನವಾದ ಮಲ್ಪುಲೆ. ಮಧ್ಯ ಮಧ್ಯಡು ಪರಸ್ಪರ ಸೇರಿದು ಪಾಯಿಂಟ್ಸ್ದ ಮಿತ್ತು ಆಳವೈನ ವಾರ್ತಾಲಾಪ ಮಲ್ಪುಲೆ. ಎಂಕುಲ ಮಾತೆರ್ನಲ ಈ ಲೈಟ್ ಸ್ಥಿತಿ ಬೊಕ್ಕಲ ಸೈಲೆನ್ಸ್ದ ಆಳವೈನ ಅನುಭವ ಪರಮಾತ್ಮನ ಪ್ರತ್ಯಕ್ಷಗೆ ನಿಮಿತ್ತ ಆದುಪ್ಪುಂಡು. ಅವ್ಯಕ್ತ ಸೈಲೆನ್ಸ್ದ ಮೂಲಕ ಡಬಲ್ ಲೈಟ್ ಪರಿಸ್ಥಿತ ಸ್ಥಿತಿದ ಅನುಭವ ಮಲ್ಪುಲೆ. ಸಂಗಮೇಗತ ವಿಶೇಷ ಶಕ್ತಿದ ಸೈಲೆನ್ಸ್ ಶಕ್ತಿಯಾದೊಂದು ಸೈಲೆನ್ಸ್ ಪುನರ್ದವರ ಡಬಲ್ ಲೈಟ್ ಪರಿಸ್ಥಿತ ಸ್ಥಿತಿ ಸಹಜವಾದ ಆದ ಬಿಡ್ಕೊಂಡು ಈ ಸ್ಥಿತಿಟ್ ಓವ್ಯ ಕಾರ್ಯದ ಪುದೆ ಉಪ್ಪುಜಿ ಇನ್ನೇಕ ಅದು ಕರ್ಮ ಮಲ್ತೊಂದು ಮಧ್ಯ ಮಧ್ಯಳು ನಿರಾಕಾರಿ ಬೊಕ್ಕ ಪರಿಸ್ಥಿತ ಸ್ವರೂಪದ ಡ್ರಿಲ್ ಮಲ್ತೊಂದು ಉಪ್ಪುಲೆ. ಎಂಚ ಬ್ರಹ್ಮಬಾಬನು ಸಾಕಾರ ರೂಪಡು ತೂತರು ಸದಾ ಡಬಲ್ ಲೈಟ್ ಆದುಲ್ಲೇರು ಸೈಲೆನ್ಸ್ ಸ್ಥಿತಿದ ಮೂಲಕ ಸೆಕೆಂಡ್ ಜೋಕ್ಲಿನ ದೃಷ್ಟಿದು ಪರಿವರ್ತನೆ ಮಲ್ತೇರು. ಈ ರೀತಿ ಫಾಲೋ ಫಾದರ್ ಮಲ್ಪೆ ಅಪಗ ಸಹಜವಾದ ಬಾಬನ ಸಮಾನ ಅದು ಬುಡ್ಪಾರು. ಅಚ್ಚ ಓಂ ಶಾಂತಿ.